ಸೊಲ್ಮೇಲೆ ಮಾತಾಡಿಕ್ಲ ಎಂಚೆಲ್ಲರು ಮಾತಿರ್ಲ ಇನಿ ಎಂಕ್ ಡ್ಯೂಟಿಗೆ ರಜೆ ಪಂಡ ಎಂಕ್ ಇನಿ ವೀಕ್ ಆಫ್ ಇನಿ ಎನ್ನ ಕೆಲಸ ಮಾತ ಇಲ್ಲದ ಬೇಗ ಮುಗಿತದ ಇನಿ ಯಾನ್ ದೂರ ಪಿದಾಡ್ದೆ ಪಂಡ ಎನ್ನ ಕೊಳಿಕ್ ಎನ್ನ ಫ್ರೆಂಡ್ ಆಯ್ನಂಚಿನ ಮೋಹಿನಿ ಆರ್ನ ಇಲ್ಲಗೆ ಅನ್ ಪೋಂದುಲ್ಲೆ ಸೊ ಎಂಕ್ ಮುಳ್ಳು ಬತ್ತಣಗ ದಾದನ್ ಪಂಡ ಚೂರ್ ಸಾದಿ ಚೂರ್ ಕನ್ಫ್ಯೂಷನ್ ಅಂಡ ಎಂಕ್ ರೋಡ್ ಎಂಗ್ ಗೊತ್ತಾಯ್ಜಿ ಆರ್ ಪಂಡ ಜಂಕ್ಷನ್ ದಲ್ ಬತ್ತು ಉಂತಲ ಬೊಕ ಲೆಫ್ಟ್ ಬಲ ರೈಟ್ ಬಲ ಅಂದ್ ಎಂಕ್ ವಾ ಲೆಫ್ಟ್ ವಾ ರೈಟ್ ಪಂಡದ ಎಂಕ್ ಕನ್ಫ್ಯೂಷನ್ ಒಂದುಂಡು ಸೊ ಅಂಚ ಅದು ಮುಲ್ಪ ಉಂತದ ಆ ರೀತಿ ಫೋನ್ ಮಲ್ತೆ ಎಂಕ್ ಗೊತ್ತ ಒಂದು ಜಕ್ಕ ಇರು ಬಲೆ ಪಂಡದು ಸೊ ಆ ರೀತಿ ಬರೋ ಒಂದು ಉಳ್ಳರಿಗೆ ಓಕೆ ಆರ್ ಬತ್ತೆರೆಲ್ಲ ತಪಾಯರ ಯಾನಿತ್ತೆ ಫಸ್ಟ್ಗೆ ಆರ ಇಲ್ಲಗೆ ಎತ್ತದ ಬೊಕ್ಕ ನಿಕ್ಲೊಟ್ಟಿ ಪಾತ್ರ ತಿಕ್ಕುವೆ ಓಕೆ ಓಕೆ ಇತ್ತೆ ಫೈನಲ್ ಆದಿ ಯಾನ್ ಮೋಹಿನಿ ಅಕ್ಕನ ಇಲ್ಲಗೆ ಎತ್ತಿಯೆ ತೊಲೆ ಒಳ್ಳೆರು ಮೋಹಿನಿ ಅಕ್ಕ ಹಾಯ್ ತುಲೆರು ಅಲ್ಪರ್ದು ಹಾಯ್ ಪಡೊಂದುಲ್ಲೇರು ಪೋಯ್ ಪೋಯ್ ನಮ್ಮ ಕೂಡ ಆರೆ ಬತ್ತಿರಡೆಗೆ ಬತ್ತದ ಏನಾನು ಲೆತ ಬತ್ತಿರಾರ ಇಲ್ಲ ಮುಟ್ಟ ಸೊ ತುಲಿ ಫೈನಲ್ ಅದು ಮೋಹಿನಿ ಅಕ್ಕನ ಇಲ್ಲ ಗೆತ್ತೆ ಮೋಹಿನಿ ಅಕ್ಕ ಉಲೈ ಬಲೆ ಲೆತ್ತದುಲ್ಲೇರು ಅಲ್ಲ ಮಸ್ತ್ ಸಮಯ ಹಿಡ್ದುಕ್ಕ ಮೋಹಿನಿ ಅಕ್ಕನ ಇಲ್ಲಡೆ ಬರಡು ಬರಡು ಒಂದು ಹಣ್ಣೊಂದಿಲ್ಲ ಎಂಕ್ಲ ಆರ್ಲ ಬಲೆ ಬಲೆ ಲೆತ್ತೊಂದಿಲ್ಲೇರು ರಜೆ ಇತ್ತು ನಾನು ಇಲ್ಲದ ಬೇಲೆ ಬೊಕ್ಕ ನಮ್ಮ ವೈಪುಂಡೆ ಇಲ್ಲದ ಬೇಲೆ ಪಂಡದು ಅವೆಟ್ಟೆ ಫುಲ್ ಬ್ಯುಸಿ ಸೊ ಇನ್ನು ಫೈನಲ್ ಅದು ಆರ್ನ ಇಲ್ಲಾಗ ಬರ್ಪುನ ಯೋಗ ಬತ್ತನೆ ಎಂಕ್ಲ ಒಂಜೇ ತಿಗಡು ಒಟ್ಟು ಕೆಲಸ ಮಲ್ತೋಯ್ತಿರ್ಲ ಈತ ದಿನ ಕರೀದೆ ಆರ ಇಲ್ಲಾಗ ಬರೋದಿಲ್ಲ ಓಕೆ ಇತ್ತೆ ಯಾನ್ ಬತ್ತೆ ಮೋಹಿನಿ ಅಕ್ಕನ ಕಿಚನ್ಗೆ ತೊಲೆ ಇತ್ತು ಶೋಕೊಂಡು ಇತ್ತು ಶೋಕ ಕ್ಲೀನ್ ಅದು ನೀಟ್ ಆದಿರೊಂದಿರು ಮೋಹಿನಿ ಅಕ್ಕ ಇತ್ತೆ ಮುಲ್ಪ ಜ್ಯೂಸ್ ರೆಡಿ ಆಗೋದುಂಡು ಇಂಕ್ಲ ಅಕ್ಕನ ಸೆಟ್ಟಿಂಗ್ ಬರುತ್ತಲೆ ಓ ತಿಂಡಿ ಬರ ಮಸ್ತ್ ಉಂಡು ತೊಲೆ ಪೂರ ಸೆಟ್ ಮಲ್ದಿರ್ದಿರಾರು ಓ ಒಂದು ಐಸ್ ಕ್ರೀಮ್ ಮಲ್ಪನವತ ಕ್ಯಾಂಡಿ ಓ ಅಕ್ಕ ಆತ ಆರ ಇಲ್ಲಡಿತ್ತು ನಾನು ಒಂಜಿ ದಿನ ವೀಕ್ ಆಫ್ ಇತ್ತು ನಾನು ಫುಲ್ ಆರ್ನ ಕ್ಲೀನಿಂಗ್ ಸೆಟ್ಟಿಂಗ್ ಪೂರ ಒಂದು ಕೆಲಸ ಈಗ ತುಲೆ ಏತ್ ಶೋಕ್ ಪೂರ ಸೆಟ್ ಮಲ್ದಿರ್ದಿರ್ ಪಂಡದ ಓ ಚಾಕ್ಲೇಟ್ ಡಬ್ಬ ಒಂದು ಎಂಕ್ಲ ಶೋರೂಮ್ ದ ಡಬ್ಬಗೆ ಪತ್ತ ಪತ್ತದ ಅಕ್ಕ ಮುಲ್ಲ ಫುಲ್ ಸೆಟ್ ಮಲ್ದಿರ್ದಿರ್ ತುಲೆ ಊರ ಐಟಮ್ ಪಾರ್ದು ಶೋಕತ್ರತ ತೊಲೆಂದು ಪೂರ ಐಡಿಯಾ ಮಲ್ತದೆ ಮೇರೆ ಇಲ್ಲಿ ಕಟ್ನಾಗನೆ ಮುಲ್ಪ ನೀರು ದಿಯರ ಬಕ್ಕ ಮುಲ್ಪ ಒಂಜಿ ಫುಲ್ ರ್ಯಾಕ್ ಕೂಡ ಮುಲ್ಪ ಫ್ರಿಜ್ ನೆಕ್ಸ್ಟ್ ಐನ ಕೈತಲ್ಪ ಒಂಜಿ ಪೂರ ಸೆಟ್ ಮಲ್ದಿರ್ದಿರ್ದು ರೆಂಚ ರ್ಯಾಕ್ ಬಾರ್ದು ಅವನ ಕೈತಲ್ಲ ಕೂಡ ಕಿನ್ನಿಯ ಒಂಜಿ ರ್ಯಾಕ್ ಮಲ್ತದೇರು ಬಕ್ಕ ತೋಲಿ ಪೂರ ಉಂಡು ಮುಲ್ಪ ಓ ಇನ್ನು ಸತ್ತೆಲ್ಲ ಗೊತ್ತು ಜಕ್ಕ ನೆತ್ತ ಬಗ್ಗೆ ಎಂಕ್ ಫ್ರೆಶ್ ಆಪನದ ನಮ್ಮಡ ಇಜ್ಜಿಂದು ಅಂಚ ಎಂಕ್ ನೆತ್ತ ಬಗ್ಗೆ ಗೊತ್ತಜ್ಜಿ ಇಂದು ಇರ್ ನಂದತೆ ವನಸ್ದ ಕುಕ್ಕರ್ ಓ ಇಂದ ಬೆಸ್ಟ್ ಫ್ರೆಂಡ್ಸ್ ಕೊಡ್ತು ನನಗೆ ಅಪ್ಪಗೆ ಯಾನಿಜ್ಜ ನಾನು ಶ್ರೀದೇವಿ ಸೌಮ್ಯೇಶ್ವರ ಕೊಡ್ತೇನ ಅಪ್ಪಗೆ ಯಾನಿಜ್ಜಂಡು ಪೂರ ತಲೆ ಪೂರ ಅಡಿ ಆತನ ಪೂರ ಬಗೆ ಬಗೆದ ಕಜಿ ಪೂರ ಮಲ್ತಿರ್ದು ಅವೇನು ನಿಕ್ಲೇಗೆ ಬುಕ್ಕ ತೋಚವೆ ಒಂದು ಮೂರನೇ ಆನ್ಲೈನ್ ತರಬೇನದ ಕೊಡೆ ವಾ ತಲೆಂದು ಎಂಕ್ಲ ಮೋಹಿನಿ ಅಕ್ಕ ಆನ್ಲೈನ್ ತರ್ಪದ ಮೀಶೋಡ ತಕ್ಕ ಎಸ್ ಅವೇ ತಲೆಂದೊಂಜಿ ಲಾಯ್ಕ್ ಆತಂಡು ಬಟ್ ಎಂಕ್ಲ ಅಲ್ಪ ಇಂಚ ಇದು ಬರೋದು ಇಡ್ರ ಜಾಗ ಇಜ್ಜಿ ಎಲ್ಲೇ ಇಲ್ಲ ಎಂಕ್ಲ ಕಿಚನ್ ಲಂಚನಿ ತೊಲೆ ಮೊಯ್ನಂಗೆ ಜ್ಯೂಸ್ ರೆಡಿ ಮಲ್ತದ್ದು ದೀರ್ದೇರು ಬಲೆ ಒಟ್ಟು ಗುಲದ ವರ್ಕ ನಮ್ಮ ಶೇ ಇನಿ ಮಾತಾಡಕ್ಕೆ ರಜೆ ಹತ್ರ ಒಟ್ಟು ಗೊತ್ತಲ್ಲ ಅನ್ನದ ಖುಷಿ ಒಂಜಿ ಆಪಲ್ ಜ್ಯೂಸ್ ಗೊಂಜಿ ಥ್ಯಾಂಕ್ ಯು ತುಕ ಮೊಯ್ನಕ ಮಲ್ತನ ಆಪಲ್ ಜ್ಯೂಸ್ ಎಂಚುಂಡು ತುಕ ಟೇಸ್ಟ್ ಮಲ್ಪುಗ ಸೂಪರ್ ಆತು ನಾವ ಕರ್ನಾನ ಹೋಟೆಲ್ ಬರಡ ಎಂಗ್ಲ ಹೋಟ್ಲು ಗಾರೆ ಬರಡ ಅಂತ ಏನೊಂದಿಲ್ಲೇರು நாங்கள் 2 ಜನ ಸೇರ್ ಮಲ್ಪುಗ ಆ ಒಂದು ಆರ ಕ್ಯಾಂಟೀನ್ ಬಾಕಿ ತಂದು ಮಲ್ಪ ನಮ್ಮ ಜ್ಯೂಸ್ ಸೆಂಟರ್ ಎಕ್ಸ್ಟ್ರಾ ದಿಕ್ಕೊಂಜಿ ಕ್ಯಾಂಟೀನ್ ಓಕೆ ಇತ್ತೆ ಜ್ಯೂಸ್ ಬರ್ದು ಬಂಜಿ ತಂಪು ತಂಪಾತದ ತೂಲೆ ಬಲ್ಪ ಮೋಯ್ನಕ್ಕೆ ದಾಯ್ತು ಬರ ಮಲ್ತಂದಲ್ಲಿ ಪಂಡದ ಇದು ಬರ ಏ ರೆಡಿ ಮಾಡ್ತಾನೆ ಮೋಯ್ನಕ್ಕೇರು ಇದು ಪೂರ ಇರುತ್ತೆ ಬಣ್ಣಗರೆ ರೆಡಿ ನಿಮಿಷ ರೆಡಿ ಮಾಡ್ತದೆ ಕೊರಿಯರ್ ಮಾತ್ರ ಮರತ್ತಾನೆ ಕೈ ಕಿತ್ತೆ ಶುರು ಮಾಡ್ತಾನೆ ಸೇಮಿಗೆ ಇಜಿ ಬಂಡ ಹರಿಪ್ರಸಾದ್ ಹೋಟ್ಲ್ ಹೋಗಿ ತಿಂಪೇದ ಇನಿ ಮೋಯ್ನಕ್ಕನ ಕೈ ರುಚಿ ಎಂಕ್ಲ ಮೊಯ್ನಕ್ಕ ಅಡಿಗಡು ಪೂರ ಎಕ್ಸ್ಪರ್ಟ್
ಮಾತ ಪನ್ನುವೆರೆ ಇಂಕ್ಲ ಸ್ಟಾಫ್ನಾಗ ಮಾತ ಮೊಯ್ನಕ್ಕ ನಿಲ್ಲಾಡ ಪೋಡು ಮೊಯ್ನಕ್ಕ ನಿಲ್ಲಾಡ ಪೋ ತಿನ್ನೋಡು ಒಂದು ದಯಮಾಡಿ ಆತು ರುಚಿ ರುಚಿಯಾದ ಅಡಿಗೆ ಮಲ್ಪರಿಗೆ ನೀ ಪ್ಯೂರ್ ವೆಜ್ ಆರು ಮಾತ್ರ ಪ್ಯೂರ್ ವೆಜ್. ತೆಲ್ಪೆಲ್ಲ ಬದಿ ಸೂಪರ್ ಥ್ಯಾಂಕ್ ಯು ಸೂಪರ್ ಆತಂಡು ಇದು ರುಚಿ ರುಚಿ ಅದು ಏನು ಮಲ್ತ್ಕೊಂಡು ಪಲ್ಲಿ ಅಂಕಲ ಮೊಯ್ನಕ್ಕ ನಿಲ್ಲಡಗು ಒಂದು ದಿನ ಅಂಕಲ ಫ್ಯಾಮಿಲಿ ಸಮೇತ ಬರೋಡು ಒಟ್ಟಿಗೆ ತಿನ್ನೋಡು ಆ ದಿನ ಎಲ್ಲ ಬೇಗ ಬರೋಡು ದಯಬಣ್ಣ ಇಂಕ ಡ್ಯೂಟಿ ರಜೆ ಇತ್ತು ನಾನು ಆರೆಗ್ ರಜೆ ಪೂಜೆ ಶಾಲೆಗೆ ಐತರ ರಜೆ ಇತ್ತು ನಾನು ನಾನು ಡ್ಯೂಟಿ ಡಿಪ್ಪೆ ಆಪುರ ಅಂಚನೆ ಒಟ್ಟಿಗೆ ಓಲ್ ಪ್ಯಾರಲ್ಲ ಅಪ್ಪುಜಿ ಫಸ್ಟ್ ಟೈಮ್ ತಿಕ್ಕ ನಂದು ಒಟ್ಟಿಗೆ ರಜೆ ಬೊಕ್ಕ ಅಣ್ಣ ಮೊಯ್ನಕ್ಕಾಗ್ಲಿ ಇಂಕ್ಲ ಒಟ್ಟಿಗೆ ತಿಕ್ಕನ ಭಾರಿ ಖುಷಿ ಅಣ್ಣ ಇಂಕೇನಿ ಪನೂನಿತ್ತ ಇಂಕ್ಲು ಎಷ್ಟು ಸಮಯ ಅನ್ಗೊತ್ತು ನಾವು ಹೊರಪೋಯಿ ಹೊರ ಬರೋಡು ಒಂದು ಅವಳ ಗಿಳಿ ಉಂಟು ಮೊಳ ಉಂಟು ಅನ್ನಾಗ ಅಪ್ಪ ಅಚ್ಚು ಅಂತೀನಿ ಬೊಬ್ಬಡೆ ಎಲ್ಲ ಶುರು ಮಾಡ್ತೀವಿ ಬೊಲ್ಪುಗು ಅಮ್ಮ ಇರು ಮೊಯ್ನ ಆಂಜನ ಎಲ್ಲಡೆ ಪೋಪರತ್ತ ಯಾನ ಬರ್ಪೆ ಅಂದು ಯಾನ್ ಬುಕ್ಕ ಸ್ಕೂಲ್ ಪೋಪಡೆ ಉಂತವನ ಬೋಡ್ಸಿ ಬಂಡತ ಇಚ್ಚಿ ಮಗ ಯಾನ್ ಪೊಕ್ಕಡೆ ಬಂದ ಬಂಡ ನಾನು ಎಂಚಾಲ ಮಂಗೆ ಮಂದಿ ಕಳಪೊಡಿಯೇ ಸೊ ಮುಲ್ಪೆತ್ತ ತೂಲಿ ಎಂಕಿತ್ತೆ ವನಸು ಬಲಸದ ಕೊನತ್ತು ರೆಡಿ ಮಂತ ದೀತಿರು ಯಾಂದ ಫಸ್ಟ್ಗೆ ಯಾನ್ಲ ಮೊಹಿನೆಕ್ಕಲ ವನಸು ಮಲ್ತವನ್ವ ವನಸು ಮಲ್ತದು ಬೊಕ್ಕ ನಿಕ್ಲೆಗೆ ಮುಲ್ಪ ಇಪ್ಪನಂಚಿನ ಆಕ್ವೇರಿಯಮ್ ಐಟ್ ಇಪ್ಪನಂಚಿನ ವೆರೈಟಿ ಮೀನು ಪೂರ ಕಲರ್ ಮೀನುಲಲ್ಲ ಅವೇನು ಪೂರ ನಿಕ್ಲೆ ತೋಜವೆ ಓಕೆ ಇತ್ತೆ ಇಂಕ್ಲ ವನಸು ಒಂಜಿ ಗಮ್ಮತ್ತ ಅಂಡು ತೀರತ್ತ ಏತ್ ವೆರೈಟಿ ಮಂತಿತ್ತೀರೆಂದು ಮೊಯ್ನೆಕ್ಕ ತುಲೆ ಇತ್ತೆ ಮೊಯ್ನೆಕ್ಕಲ ಯಾನ್ಲ ವನಸು ಮಂತದು ಬಂಜಿ ಬಾದಿ ಅದು ಬಂಜಿ ಫುಲ್ ಆದಿತ್ತೆ ಸೇಂಕೇರತಿರೋದಿಜ್ಜಿ ಅಚ್ಚು ಮಿನಿ ಬರ್ತದ ಮಸ್ತ್ ಖುಷಿ ಆಯ್ತು ಅಚ್ಚು ನನ್ನ ಸತಿ ಮಾತ್ರ ಅಲ್ಲಿ ಎತ್ತ ಹೊರಡುತ್ತದೆ ಈತು ಮೀನು ತೂನಗ ಗ್ಯಾರಂಟಿ ಬಂದ್ವೆ ಇಂಕ್ಲೆ ಬೋರ್ಡ್ ಒಂದು ಶೋಕತ ಅಕ್ಕ ಇಂಕೊ ಈ ಪ್ಲೇಸ್ಮೆಂಟ್ ಪ್ಲೇನ್ ಲಾಟ್ರಿ ತಂದತ್ತ ಬರ್ಣ್ಯಾನು ಯಾನೊಂದು ಲಾಟ್ರಿ ಟಿಕೆಟ್ ತಂದೆ ಇಂಕ್ಲ ಪಂಡ್ರ ಬರುತ್ತೆ ನಿಂಗೆ ಏತು 25 ಕೋಟಿದ ಲಾಟ್ರಿ ಅವು ಮಿನಿ ಬತ್ತಡ ಎಂಕ ಶೋಕದಂಜಿ ಆಕ್ವೇರಿಯಂ ಅವಲ್ಲ ಒಂಜಿ ಕನಸೆನ್ನ ಒಂಜಿ ನೆಕ್ಕನ ಆಕ್ವೇರಿಯಂ ತೂನಗ ಎಂಕರ ಅಪ್ಪ ನೆನಪಂಡ್ ಲೇಕುಡು ಒಂಜಿ ಆಕ್ವೇರಿಯಂ ಕಿನ್ನಿ ಮೀನುಲ್ಲ ತುಲೇಟ್ ಬೊಕ್ಕ ಒಂದೊಂಜಿ ಒಂತೆ ಮಲ್ಲ ಆಕ್ವೇರಿಯಂ ನೆಟ್ಲ ಮಸ್ತ್ ಮೀನು ಉಂಡು ಯಪ್ಪ ಅಚ್ಚು ಶ್ರೇಯಿತ್ರ ಸತ್ಯ ನಿನ್ನ ಕೈತಲ್ಲಿ ಇಪ್ಪರಾಗ್ಲಿ ಯಾರೆಲ್ಲ ಕೈ ರೆಡ್ಡಿ ದಿನ ಆತ ಖುಷಿಯಾಗ್ಲಿ ಮೆತ್ತ ನವಿಲಿಗರಿಗೆ ಸೆಟ್ ಮರ್ದಿರ್ದಿರು ರಾಧಾಕೃಷ್ಣ ಐಕೆ ರಾಧಾಕೃಷ್ಣ ಸೋಪಲ್ದರ ಅವಳದ ಆಕ್ವೇರಿಯಂ ಮುಲ್ಪೊಂಜಿ ಕೂಡ ಮುಲ್ಪತುಲೆ ಸೋಪಡ್ ಏತ್ ಲಾಯ್ಕೊಂಡು ತುಲೆ ಪ್ಲಾಸ್ಟಿಕ್ ಇದಾವು ಒಂದು ಮಣ್ಣದ ಒಂಜಿ ಪಾಟ್ ದೀರ್ದು ಐನ ಬಿಟ್ಟು ಗುಡೊಂಜಿ ಪಾಟ್ ದೀರ್ದು ಇಂಚ ಸೆಟ್ ಮಂತು ದೀರ್ದಿರು ಕಲ್ಲರಿಗೆ ಎಚ್ಚರ ನಮ್ಮ ಕೈಪುರ ಫಂಕ್ಷನ್ ಪುರ ಇಪ್ಪನಾಗ ಅಟಿಲ್ ಮಲ್ಪುನಾಗ ನಮ್ಮ ತಿರ್ಗವತ್ತ ಕಾಲ್ಬೇರೆಗೆ ಮಂಡೆ ಏರ್ಲ ಮೋಯಿನಕ್ಕನ ಇಲ್ಲ ಬೆಲ್ ಮಂತದ ಲೆಪ್ಪದೆ ಬರೋಚಿ ಮುಲ್ಪದಲ್ಲಿ ಇದು ಶೋಕು ಸೆಟ್ ಮಲ್ತದ ಕುಲ್ಲದ ಇರ್ದಲೆ ಬಟ್ ಇಂಚೆ ಒಲೆ ಇಲ್ಲ ಕೋಪನ ಮಸ್ತ್ ಕಮ್ಮಿ ಬಟ್ ಫ್ರೆಂಡ್ ಸರ್ಕಲ್ ಮಸ್ತ್ ಕಮ್ಮಿ ಗೊತ್ತು ಪುಲಿಗ್ಲಿ ಮುರಣಿ ಸುಷ್ಮಿತಾ ಆಶಕರೊಟ್ಟಿಗೂ ಬರ್ತ್ಡೇ ಸೆಲೆಬ್ರೇಷನ್ ಮತ್ತೆ ಅಂಚನೆ ಇತ್ತೆ ಜ್ಯುವೆಲರಿ ಶೋರೂಮ್ ದಾದ ಕೆಲಸ ಮಾಡ್ತಂದಲೆ ಮುಲ್ಪೈತೆ ಮಸ್ತ್ ಜನ ಫ್ರೆಂಡ್ಸ್ ಆಗ್ತಾರೆ ಈಗ ಇತ್ತೆ ತುಲೆ ಬೇರ್ನ ದೇವರನ್ನ ಕೊನೆ ಎಂಚುಂಡು ಪಂಡದ ಎಂಚು ಪಂಡ ನೆತ್ತಲೆ ಹೊರ ಪೋದು ಬಂದಾಗ ಹಿಂಗೆ ದೇವಸ್ಥಾನಕ್ಕೆ ಹೋದ್ ಬರ್ತಿನ ಫೀಲ್ ಆಗೋದುಂಡು ಒಂಥರ ಮನಸ್ಸು ನೆಮ್ಮದಿ ಉಂಡು ಸತ್ಯ ಬಂದು ಹೋಯ್ನಕ್ಕ ಇರ್ಲಕ್ಕಿ ಇರ್ನ ಹಸ್ಬೆಂಡ್ ಅಲ್ಲಿ ಪೂರ ಒಂದು ಹಸ್ಬೆಂಡ್ ಪ್ಲಾನ್ ಹಸ್ಬೆಂಡ್ ಪ್ಲಾನ್ ಇದೆ ಪೂರ ಪ್ಲಾನ್ ಮಾಡ್ದು ಇಲ್ಲಿ ಕಟ್ಟದೇರು ಮಸ್ತ್ ಖುಷಿ ಅದ ಪಂಡ ಒಂಜಿ ಹಾಲ್ ಬುಕ್ಕ 5 ಇಂಚಿ 2 ಬೆಡ್ರೂಮ್ ಕೂಡ ಒಂಜಿ ಬೆಡ್ರೂಮ್ ಉಂಡು ಎಲ್ಲೆಡ್ ಓಲ ಜಾಗಿ ವೇಸ್ಟ್ ಇಚ್ಚಿಂಬೇರ ಎಲ್ಲಡು ಕೂಡ ದೇವನ ಕೊನೆಲ್ಲ ಅಂಚನೆ ಮಸ್ತ್ ಖುಷಿ ಇಂಕ ಮೈನ್ ಇಂಕ ಒಡೆನ ದೇವರನ ಕೋಣೆ ಒಂಜಿ ಕರೆಕ್ಟ್ ಇತ್ತರ ನಮಗೊಂಜಿ ಮನಸ್ಸು ಮಸ್ತ್ ಖುಷಿ ಆಪುಂಡು ಸೊ ಇಂಕುಂದರ ದೇವರ ಕೋಣೆ ಮಸ್ತ್ ಇಷ್ಟ ಆಂಡ್ ಒಂಜಿ ಕಿಚನ್ ಓಲ ವೇಸ್ಟ್ ಆಯ್ರಜ್ಜಿ ನೆಕ್ಸ್ಟ್ ಬುಕ್ಕ ಆಪೇಕು ವರ್ಕ್ ಏರಿಯಾ ಉಂಡು ಒಂಜಿ ಅಂಚ ಅಂಬೇನ ಇಲ್ಲಡ್ ಎಂಚ ಪಂಡ ದಾಲ ಒಂಜಿ ಚೂರು ವೇಸ್ಟ್ ಆಪುನ ಜಾಗ ಇಜ್ಜಿ ಫುಲ್ ಮುಲಿತ್ತಿನ ಜಾಗ ಪೂರ ಸೋಫಾದ ಫುಲ್ ಕವರ್ ಮಾಡ್ತದೇರ ತೋಲಿ ನಿಕ್ಲ
ಓಕೆ ಇನಿತ್ತ ಈ ವಿಡಿಯೋ ನಿಡ ಮುಗಿಪ್ಪುಗಂದುಲ್ಲೆ ನೆತ್ತ ಒರಿನ ಭಾಗದಾದ ಉಂಡು ಅವೇನು ಎಲ್ಲೆಯನ್ನು ಕಂಟಿನ್ಯೂ ಮಲ್ಪೆ ಎಂಬೆರ್ನ ಗಾರ್ಡನ್ ಪೂರ ಮಸ್ತ್ ಮಸ್ತ್ ವೆರೈಟಿ ಪೂತದಾಯಿ ಪೂರ ಉಂಡು ಅವೇನು ಬೊಕ್ಕ ಮೊಳ ಬೊಕ್ಕ ಗಿಳಿ ಬಾತುಕೋಳಿ ಇಂಚನೆ ಕೆಲವು ಪ್ರಾಣಿ ಪಕ್ಷಿಲೇನು ಪೂರ ಸಾಂಕೊಂದುಲ್ಲಿರಾರು ಮಸ್ತ್ ಖುಷಿ ಆಯ್ತು ನಂಗೆ ಗಿಡ ಬತ್ತದ ಅವನ ವಿಡಿಯೋ ಪೂರ ಮಲ್ತದಿತ್ತೆ ಅವನ ಎಲ್ಲ ಯಾನು ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪೆ ಅಂಚನೆ ಇನ್ನಿತ್ತ ವಿಡಿಯೋ ಇಷ್ಟ ಆಯ್ನ ಖಂಡಿತ ನಿಕ್ಲೆ ಇಷ್ಟ ಆದಿಪ್ಪು నేను ಎನ್ನೆ ಪ್ಲೀಸ್ ಒಂಜಿ ಲೈಕ್ ಮಲ್ಪ್ಲೆ ಅಂಚನೆ ನನ್ನಲ ಎನ್ನ ಚಾನಲ್ನ ಏರ್ ಪೂರ ಸಬ್ಸ್ಕ್ರೈಬ್ ಆಚೇರು ದಯ ಮಲ್ತು ಸಬ್ಸ್ಕ್ರೈಬ್ ಆಲೆ ಎಲ್ಲೇ ತಿಕ್ಕುಗ ನಮ್ಮ ಅಡೆಮುಟ್ಟನಿಗೆ ಕಾತೊಂದು ಪ್ಲೇ ಟೇಕ್ ಕೇರ್ ಬಾಯ್ ಬಾಯ್.